ಹಾಯ್ ಗೈಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಯಾನಿತ್ತೆ ಇನಿ ಓಡೆ ಪೋಂದುಲ್ಲ ಪಂಡ ನೆಲ್ಲಿಯಾಡಿಗೆ ಪೋಂದುಲ್ಲ ಒಂಜಿ ಅಕ್ಕನ ಇಲ್ಲಾಗ ಅರ್ ಬರ್ರೆ ಪನ ಒಂದಿತ್ತೇರು ಅಂಚ ಮುರಾನಿ ಬರ್ಡೇ ಪಾರ್ಟಿ ಇತ್ತೇನೆ ಐಕ್ ಪ್ಯಾರ ಆಯ್ಚೆ ಕಿನಿ ಪೋಂದುಲ್ಲ ಫಸ್ಟ್ ಟೈಮ್ ನೆಲ್ಲಿಯಾಡಿಗೆ ಪೋಪುನು ಎಂಕ್ ಗೊತ್ತುಜ್ಜಿ ಅಂಡ ಒಲ್ಪ ಪೋಡೋನು ಗೊತ್ತುಂಡು ಬಸ್ ಏನೊಂದು ಪೋಪುನು ಬೊಕ ಆ ರೂಟ್ ಪಂಡೇರ ಅಕ್ಕ ಅಂಚ ಪೋಂದುಲ್ಲ ಅಲ್ಪ ಸೀದಾ ಆಂಟಿನೆಲ್ಲಾಡೆ ಅಂಚ ಇತ್ಯಾನ ಪೋಂದುಲ್ಲ ಅಲ್ಪ ಇನಿ ಗಾಡಿ ಪತ್ತೊಂದು ಪೋಂದಿಜ್ಜಿ ನಡುಕ ಒಂದು ಪೋಂದಿಲ್ಲ. गाइस ಒಂದು ಆರ್ಲ ಪ್ಲೇಸ್ गाइस ಈಗ ಮೇರೆ ಪಿಕ್ ಮಲ್ಪೆರೆ ವೈದೇರು ಅಲ್ಪನ್ ಗೊತ್ತಿಜ್ಜಿ ಆರ್ಲ ಪ್ಲೇಸಿಗೆ ಓಲನ್ ಗೊತ್ತಿಜ್ಜಿ ವೈದೆ ಒಟ್ಟಾರೆ. ಹಾಯ್ ಹಾಯ್ गाइस ಫೈನಲ್ ಹಾಯ್ ದಾನೆ ಹಾಯ್ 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 ಐ ಏ ಪಾನೋಡು ಇಂದು ಅಂದೆ ಹಾಯ್ ಹಾಯ್ ಪುಟ್ಟ ದಾನಮ್ಮ ಊಟಕ್ಕೆ ಗೊತ್ತದ್ದ ಎಷ್ಟು ಊಟ ಮಾಡ್ತೀನಿ ನೀನು ಎಷ್ಟು ಊಟ ಮಾಡ್ತಿ ಇಷ್ಟೇನಾ ಅದಕ್ಕೆ ಸಣ್ಣದಾಗಿದ್ದಿ ದೊಡ್ಡದಾಗ್ಲಿಲ್ಲನಲ್ಲ ವಿರಾಟ್ ಕಿಚನ್ ಚಾನಲ್ ದ್ವಾರ ಬಿರಿಯಾನಿ ಮಾಡ್ತೇರು ಹೆಂಗೋಸ್ಕರ ಯಾವ ಲಾಸ್ಟ್ ಬಂದ್ಪೆ ನಿಮ್ಗೆ ಬೇಡಲ್ಲ ಬೇಕಾ ಆರು ಬಾ ಊಟಕ್ಕೆ ಬಾ ಬರಲ್ವಾ ಅದೆಂತ ಎಕ್ಕಲೆ ಇದು ತಿನ್ಲಿಕ್ಕೆ ಆಗುದಿಲ್ಲ ಮಾರಾಯ. ಆರು ಕುಳ್ಳುಜೇರ ಆರು ಮನಸ್ಸು ಆರಮ್ಮ ಒಂದ್ಸರ್ತಿ ಆತನ ಟೀಚರ್ ಹತ್ತ ಶಾಲೆಗೆ ಓ ಅಂಚ ಇದು ನಂಗೆ ಇಷ್ಟ. ಆರು ಬರುದಿಲ್ವಾ ಊಟಕ್ಕೆ? ಏಬೇ ಊಟ ಮಾಡಿ. ಆಯ್ತು ಆಯ್ತು ತಿನ್ನು ಸಿಕ್ಕಿದ್ರೆ ತಿನ್ನು ಊಟ ಮಾಡುದಿಲ್ವಾ ಆರು? ಸ್ಟಾರ್ಟ್ ಮಾಡು ತಿನ್ನಕ್ಕೆ ಸ್ಟಾರ್ಟ್. ಬಿರಿಯಾನಿ ಟೇಸ್ಟ್ ಮಾಡಿ ಬಂತು ಎನ್ಸ್ಕೊಂಡದ್ದು ಸಖತ್ ಆಗ್ತದೆ ಬಿರಿಯಾನಿ ಸೂಪರ್. ಬಿರಿಯಾನಿ ಸೋಕಾತಂಡು ಏಪಲ್ಲ ಅಡಿಗೆ ಮಲ್ಪನ ಧೂಪವೇರು ನೆಟ್ಟು ಚಾನಲ್ಡು ಅಂಚೆನಿ ಬಿರಿಯಾನಿ ಸಖತ್ ಆಗ್ತದೆ. ಫಂಕ್ಷನ್ ಇತ್ತು ಫಂಕ್ಷನ್ ಇಂಕ್ಲೆಲ್ಲ ಬಿರಿಯಾನಿ ಮಲ್ಪೆರಿತ್ತಂಡ ಪನ್ಪೆ ನೀರೇಗವೆ ಅದು ಓಲಿತ್ತಂಡಲ್ಲ ಬರೋಡು ಮಾತ್ರ ಒಂದು ಪ್ಲೇಟ್ ನೂದು. ಓ ದೇವ ಅಂದ ಬೇರೆ ಚೂರು ಪಾರ್ದಿ ನೀರು ಕೂಲಿ ಪೂರ ಪುರಿ ತಿಂತೇನಾರ್ನ ಈರನ್ ಬಿಜಾರ ದಿತ್ತ ಊಟ ಮಾಡು ಬೇಗ. ತೋಟಕ್ಕೆ ನಿಮ್ಮ ತೋಟ ಎಲ್ಲ ತೋರಿಸಿ ನಮ್ಗೆ. ಹೋಗು ತೋಟ ಶೋಕುಂಡು ಅಂದ
ಆರು ಏತ್ ಸರ್ತಿ ಬೂರಿ ಆಯಿ ಎಟೆ ಬನ್ನಾಗ ಜೋಕ್ಲಿನ ಪೋಡಿ ಪಾವೇರು ಬೇರೆ ಕರಾಟಿ ಬತ್ತಂಡು ಟ್ರೈನಿಂಗ್ ಸುಲ್ಲೆ ಪನ್ಮನದ ಜೋಕ್ಲೆ ಮಾತನಿಗ್ಲು ಕಂಟ್ರೋಲ್ಗೆ ತಿಕ್ಕೊಡೋದು ಬಲೆ ಯಾರು ಮಾಮನ ಕರ್ಕೊಂಡು ಮಾಮ ಯಾನ್ ಬೇರೆ ನಾ ಚಾನಲ್ ಮೆನ್ಷನ್ ಮನ್ಪೆ ವಿರಾಟ್ ಕಿಚನ್ ಅಂದು ನನ್ನ ವೀಡಿಯೋಸ್ ಪೇರು ಮನ್ಪೇರು ವೀಡಿಯೋಸ್ ಪಾಡೊಂದಿಪ್ಪೇರು ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಇದು ದಿನ ಪುರ್ಸತ್ ಇಜ್ಜಾಂಡಾರ ಈಗ ಅಂಚ ಬಾಲ್ ಎಲ್ಲಿಯತ ಅಂಚ ಟೈಮ್ ತಿಕ್ಕುಚಾರ ಈಗ ಒಂಜಿ ಮಗನ್ ಶಾಲೆಗಡ ಬಣ್ಣಿ ಈ ಬಾಲ್ಯನ್ చెప్పవని ಅವು ತುಳು ನಮ್ಮ ಪಾತೆರೊಂದು ಇತ್ತಂಡ ಹಾಕೊಂಡು ಫಸ್ಟ್ ಎಲ್ಲಿಪ್ಪನಾಗರ್ದೆ ಎಂಕ್ಲೆಗಿದ್ದ ಕನ್ನಡ ರಪರ ಪಾತೆರ ಅಂಚ ಎಂಕಿ ಅಂಚಿಗೆ ಕನ್ನಡ ಎಲ್ಲ ಸರಿ ಕಟ್ಟು ಬರ್ಪುಜಿ ಮೂಲೆ ಏರಿಲ್ಲ ಕನ್ನಡ ಬರ್ಪುಜಿ ಅಲ್ಪ ಇರೋ ಪಾತೆರೊಂತಿ ಕನ್ನಡನೇ ಅಂಡ ತುಳು ಮಿಕ್ಸ್ ಹಾಕೊಂಡು ಎಂಕ ಕನ್ನಡ ಪಾತೆರ್ನಾಗಲ್ಲ ತುಳು ಮಿಕ್ಸ್ ಹಾಕೊಂಡು ಮಲಯಾಳಂ ಪಾತೆರ್ನಾಗಲ್ಲ ತುಳು ಮಿಕ್ಸ್ ಹಾಕೊಂಡು ಅಂಚ ಇಂಚ ಮಾರಾಪುರ ಇತ್ತುಂಡ ಇಲ್ಲಡೆ ತಂಪದ ನಿಕ್ಲ ಅಲ್ಪದಾಲ ಸೆಕಿಜ್ಜಿ ಎಂಕ್ಲ ಮುಲ್ಪ ಸೆಕಿಜ್ಜಿ ಎಂಕ್ಲ ಅಲ್ಪ ಮಸ್ತ್ ಶೆಕೆ 5 ಗಂಟೆಗೆ ಚಳಿ ಶುರು ಆಪುಂಡು ಕೋರಿ ಅಂದಿಜ್ಜ ಪೆತ್ತ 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 ಒಂದು ಕೂಡ ಕಟ್ಟಿದೇರ ಹಾ ಒಳ್ಳು ಕೆತ್ತು ಕಟ್ಟಿದೆ ತಕೊಂಡೋಗ್ಬೇಕಾ ಕೋಳಿ ಕೋಳಿ ನೋಡಲ್ಲಿ ಇನ್ನೊಂದು ಕೋರಿಕೆ ಸುತ್ಕೊಂಡು ಕಟ್ಟದ ಊರಿದ್ದು ಪಾಡಿರು ಉಡ್ಸೋದಿತ್ತು ಅಂಜೇನ ಕೋರಿ ಅಂದ ಅಪ್ಪಣ್ಣ ಪೂರ್ತಿರಂಜಿ ಏಳುಂಡು ಮಕ್ಕಪುರ ಪೆರಡೆ ಬೈದ್ಯಾನಗ ಯಾವ್ದು ಡೈಲಾಗ್ ಪಾಲ್ನೆ ಒಂಜಿ ಎನ್ನ ಡೈಲಾಗ್ ಪಾಲ್ನೆ ಇರ್ ಪ್ರಾಕ್ಟೀಸ್ ಮಾಡ್ತಿರ್ತಾರೆ ಯಾರು ಮಂಡೇ ರೆಂಕ್ ಇತ್ತೆ ಬಾನೊಂದಿದ್ದೇರು ನೋಡು ಇಂದು ಅಮ್ಮ ಅರೆನಾ ಇಂದು ಬೊಡೆದಿಗೆ ಇಂದು ಬಾಲರ ಇಂದು ಎನ್ನ ಮಗೆ ನನ್ನ ಮಗಳು ಎನ್ನ ತಂಗಿ ನನ್ನ ತಂಗಿ ಹೊಂಡವೇ ಉಳ್ಳವೆ ನನಂಜಿ ಬಾಲೆ ನಂಜಿ ಬಾಲೆ ಅದಲ್ಲ ನಾನು ಮರುಮಾಲೆ ಜೆಸಿಪಿ ದಾರ ನೆನ್ನೆ ಜೆಸಿಪಿ ಹಾ ಹೆಂಗ್ ಮನಿ ಪೂಜೆ ಅವೇ ಸ್ವಲ್ಪ ಸ್ವಲ್ಪ ಅಂತ ಡೈಲಾಗ್ ಪಂಟೇರು ಪಾತೇರ್ನಾಗ ವಿಡಿಯೋಸ್ ಸ್ಟಾರ್ಟ್ ಮಾಡ್ಬ ನಮ್ಮ ಅನ್ಪೂಜೇರ್ ಆರು ಒಂದು ಡೈಲಾಗ್ ಹೇಳು ಯಾವ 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 ದಿತ್ತ ಪಂಡ ಕೇಳ ದಿತ್ತ ಪಂಪಲ್ ಮಗ ಇಲ್ಲಿ ಬಾ ಒಂದು ಶ್ಲೋಕ ಹೇಳಂತೆ ಶ್ಲೋಕ ಪಂಪಲೆ ಬೇಕಂತೆ ಹಾಡು ಹೇಳು ಒಂದು ಶ್ಲೋಕ ಹೇಳು ನಿಮ್ಮ ಮನೆ ಎಲ್ಲ ಚಂದ ಉಂಟು ಎಷ್ಟು ಕಷ್ಟ ಪಡ್ತಾರೆ ಬಕಾಯ ಪಲಾವೇನು ದೀತು ಮೊಬೈಲ್ ಆನ್ ಮಾಡ್ತಾರೆ ಬರ್ತಾರೆ ರಟ್ಟು ಚಾನಲ್ ತುವೇರ ಅಲ್ಲಿ ಎಲ್ಲಿ ಕೇಳೋದು ಎಲ್ಲಿ ನಿಂತಿ ಮೈಕ್ ಹೊರಟಿಗೆ ಏನೊಂದಿಲ್ಲ ಆರು ನೀನ್ ಹೇಳ್ಬೋದು ನೀನು
ಪಾಪ ವಿಡಿಯೋ ಶೂಟ್ ಮಾಡ್ತಾರೆ ಯಾರು ಇನ್ನಿತ್ತ ಅಂದೆ ಸಾರಿ ಈ ಅಲ್ಪವನ್ನ ಚೇಂಜ್ ಆಯ್ನಾ ಅಂಚಲ ಪಾಡು ಪಾತಿರೋಗಿ ಅಂಚಲ ಮಲ್ಟಿ ಟ್ಯಾಲೆಂಟೆಡ್ ಗೈಸ್ ಆಯ್ತು ಕುಕ್ರು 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 ತುಚ್ಚುನಾ ಅವ್ ಬನ್ನ ನೆನ್ನೆ ಕೊರೆಪನಾಗ ನಿಕ್ಲೇದಲ್ಲ ಪೂಜಾ ಇವು ಇಂಕಿದು ಬೋಡಿಗೆ ಫಸ್ಟ್ ಟೈಮ್ ಬರ್ತೀನಿ ನೆಲ್ಲಿಯಾಡಿಗೆ ಅದೇ ಬಿಲ್ಡಿಂಗ್ ಆಪಂಡ ಇಂಪ್ರೂವ್ ಮಲ್ಪಾರಾ ಅತ್ತಿ ಏತ ರೋಡ್ ಮಾಡ್ತಿಂಡಲ್ಲ ಇಲ್ಲಡ ಒಂಜಿ ರೋಡ್ ಬರೋಡೆ ಎತ್ತೋಡ ಅಂಡ ಶಾಲೆದ ಬಸ್ ಶಾಲೆ ಅರ್ಧ ಮತ್ತೆ ರೋಡ್ ಎಂಕ್ ಮಸ್ತ್ ಖುಷಿ ಅಣ್ಣ ಮಸ್ತ್ ಎಡ್ಡೆ ಟ್ರೀಟ್ ಮಾಡ್ತೇರು ಬಿರಿಯಾನಿ ಪೂರ ಸೋಕ್ ಸೋಕ್ ಮಾಡ್ತಿದ್ ಕೊರಿಯರು ಇವಾಗ ಚಾದಿದ್ ಕೊರಿಯರು ಥ್ಯಾಂಕ್ ಯು ತಿಂಡಿ ಇದನ್ನ ಶೇರ್ ಮಾಡಿ ಲೈಕ್ ಮಾಡಿ ಸಬ್ಸ್ಕ್ರೈಬ್ ಕೆಂಪು ಬಟನ್ ಅನ್ನು ಒತ್ತಿ ಕೆಳಗಿನ ಗಂಟೆಯನ್ನ ಬಾರಿಸಿ.